ನಂಕಿನಿ ಜೋಕುಲು ಪಣ್ಣ ಕೇಣುಜ ಮಾರ್ಕದ learning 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 ದಾಯೆ ಫಾರ್ ಅರ್ನಿಂಗ್ ದುಡ್ಡು ಮಲ್ಪೊಡು ಐಕೋಸ್ಕರ ಲರ್ನಿಂಗ್ ಅಂಡ ಲರ್ನಿಂಗ್ ಪನ್ಪುನ ಶಬ್ದಡು ಅರ್ನಿಂಗ್ ದೆಪ್ಪುಲೆ ಬೊಕ ಒಂಜಿ ಎಲ್ ಒರಿಪುಂಡು ಆ ಎಲ್ ಎಂಚಿನ ಅಂತ ಪಂಡ ಲಿಸ್ನಿಂಗ್. ಇನಿ ಕೇನು ನಂಚಿನ ಏರೆಗೆ ಏರ್ಲ ಕೇಣು ಜೇರು ಅಪ್ಪಮ್ಮನ ದೂರ ಎಂಚಿನ ಜೋಕುಲು ಇನಿ ಬಣ್ಣ ಕೇಣುಜ ಏರ್ಲ ಬಣ್ಣ ಕೇಣು ಜೇರು ಐಕೆ ಶಾಲದ ಮೀಟಿಂಗ್ ಪೋಪನಮ ಮೀಟಿಂಗ್ ಬೋದು ಮೀಟಿಂಗ್ ಪೂರ ಹಿಡಿದು ಬಕ್ಕ ಆ ಬಾಲ್ಯದ ಕ್ಲಾಸ್ ಟೀಚರ್ನ ಕೈತಡೆ ಬೋದು ಬಣ್ಪುಣ ಎಂಚಿನ ಸೊಂಟೊಡ್ದು ತಿರ್ತು ಪೋರ್ಲು ಪಾಡ್ಲೆ ಯಾಣದಳ ಕೇನಿಯರ ಬರ್ಪುಜಿ ಮಾಸ್ಟರ್ ಪಂಡ್ಯರತ್ತ ಅಪ್ಪಮ್ಮೆ ಪಂಡ್ಯರು ನಾಲ್ ಬುಡಿ ಮಣದನಿ ಬೊಲ್ಪುಗು 10ನೇ ಕ್ಲಾಸ್ ಆಣನ್ಲೆ ತೊಂದು ಅಪ್ಪೆಲ ಅಮ್ಮೆರ್ಲ ಆಫೀಸ್ ಕೊನೆಡುಲ್ಲೇರು ಆಯೆ ಪಂತಿಜೆ ಸರ್ ಯಾನ ಮೀಪಾಣಗ ತೂಪೆ ಒಂಜಿ ಗುರ್ತತ್ ಮುಳು ಬೆತ್ತದ ಅಂಚ ಹಾಕ್ಯಾರ ಅಂದು ಕೇನಿಯರೆ ಬತ್ತನೆ 10ನೇ ಕ್ಲಾಸ್ ದಾಯನ್ಲ ಅಪ್ಪೆ ಮೀಪಾವಣ ನಾಟಕ ತನಮ್ಮ ಜೋಕ್ಲನೊಟ್ಟಿಗೆ ಸೇರ್ದು ನಮ್ಮಲ ಜಾಟಕ ನಾಟಕ ಮಲ್ಪುಣೆ ಪುಟ್ಟನಗ ಜಾತಕ ಜೀವಡಿ ಪುಣಗ ನಾಟಕ ಸೈತ ನಡೆದ ಬಕ ಸೂತಕ ಈತೆಟು ಮಾತ್ರ ನಮ್ಮ ಆಲೋಚನೆ ಮಲ್ತೊಂದುಲ್ಲ. ಐಕೋಸ್ಕರ ಜೋಕುಲು ದಾಯ ಬಣ್ಣ ಕೇಣುಜ ದಾಯ ಬಣ್ಣ ಕೇಣುಜ ಅಂದು ಎಂಕಲ್ ಏರ್ಲ ಆಲೋಚನೆ ಮಲ್ತೀಜ. ಒಂಜಿ ಶಾಲೆ ಟೀಚರ್ ಪಾಠ ಮಲ್ತೊಂದುಲ್ಲೇರು ನಮ್ಮರ 2 ಕೂಡಿಸು 2 ಬಂಡ 4 ಆಗ ಅರ್ಥ ಆಪುಜಿ ಐಕ್ ಕುಕ್ಕು ಕೊಣತ್ತೀರು ನಾಳು ಕುಕ್ಕು ಕುಕ್ಕು ಕೊಣತುಂದ ಬಾಲೆ ರಡ್ಡು ಕುಕ್ಕು ದೀತೆ ಮುಲು ಪೀರ ರಡ್ಡು ಕುಕ್ಕು ಸೇರ್ಸಲಕ್ಕೆ ಏತ್ ಕುಕ್ಕುಂಡಿಂದ ಐನು ಮನ್ಪಿ ನಿಕ್ಕ ಕಲ್ಪಾಯರಂತ ಬಂಗಂಡು ಪಂಡೇರು ಕುಕ್ಕು ನಿಕ್ಕ ಆಪುಜಿ ಅಪಗ ಆ್ಯಪಲ್ ತುಕ್ಕ ಪಂಡೇರು ಆ್ಯಪಲ್ ಗೊತ್ತಂತೆ ಇಂದು ಸೋಕುಂಡುಂದ ಕೆಂಪು ಕೆಂಪು ಅದು ನಮ್ಮ ನವೀನ ಅಣ್ಣಲೆ ಕಂಡು ಆ್ಯಪಲ್ ಐಕೋಸ್ಕರ ಇಂದ ರಡ್ಡೆ ಆ್ಯಪಲ್ ದೀತೆ ಪೀರ ರಡ್ಡೆ ಆ್ಯಪಲ್ ಸೇರ್ಸಾಯೆ ಇತ್ತೆ ಏತೆ ಆ್ಯಪಲ್ ಅಂಡು 4 ಬಣಪಿ ಓಕ ಆ್ಯಪಲ್ ಸರಿ ಬಣಪ ಮರೆ ಇಂದ ಕುಕ್ಕು ಅಂಡ್ಲ ಆತೆ ಆಪಣೆ ಪಂಡೇರು ಪೀರ ಕುಕ್ಕು ಒಣತೆ ಇಂದ ರಡ್ಡು ಕುಕ್ಕು ದೀತೆ ಪೀರ ರಡ್ಡು ಕುಕ್ಕು ಕೊರಿಯೆ ಏತು ಕುಕ್ಕ ಅಂಡು ಐನು ಬಣಪಿ ಐಕೆ ಟೀಚರ್ ಕೇಂಡೇರು ಬೊಡಿಪ್ಪ ಹೊಡಿಚಿ ಮಾರೆ ಎಂಕ ದುಂಬೆ ಎಂಕ್ಲೆಗ್ ಮುಳು ಆಧಾರ್ ಕಾರ್ಡ್ದ ನಂಬರ್ ಕೇಂದು ಕೇಂದು ಬೊಡಿದುಂಡು ಸಾಲೆ ಅಂದಾಜಾಂಡತ್ತ ನಮ್ಮ ಇತ್ತೆ ಸುರುತ್ತ ಪೀರಿಯಡ್ ಪಾಠಕ್ಕೆ ಪೋಪುಣೆ ಧೂಮಪಾನ ಆರೋಗ್ಯಕ್ಕೆ ಹಾನಿಕರ ಪನ್ಪುಣೆ ರಡ್ನೇ ಪೀರಿಯಡ್ ಪೋಪುಣೆ ಬಿ ಡಿ ಎ ಸ್ಕಾಲರ್ಶಿಪ್ಪಿಗೆ ಅರ್ಜಿ ಹಾಕಿ ಪನ್ಪುಣೆ ಅಂಚಾದ ಜೋಕ್ಲೆಗಳ ಕನ್ಫ್ಯೂಷನ್ ಆತನು ಐಕೋಸ್ಕರ ಪಂಡೇರ್ ಇಂದ ಪಕ್ಕಡೆ ಮಂಡೆ ದಿನೋಡಿಚಿ ಅನ್ನ ಆ್ಯಪಲ್ ಸರಿ ಪಣ್ಪ ಕುಕ್ಕುದಾಯ ಪಣ್ಪುಜ ಆತನಗ ಆಯ ಪಂಡೆಗೆ ಒಂಜಿ ಕುಕ್ಕು ಎನ್ನ ಚೀಲೋಡುಂಡು ಟೀಚರ್ ನೆಟ್ಟು ಮಾಸ್ನ ತಪ್ಪುಂಡ ಇಜ್ಜಿ ಬಾಲ್ಯದ ತಪ್ಪುಂಡ ಇಜ್ಜಿ ಅರ್ಥ ಮಲ್ತೊನ್ನೆಟ್ಟು ತಪ್ಪು ಐಕೆ ಯದ್ಭಾವಂ ತದ್ಭವತಿ. ನಮ್ಮ ದೇವಸ್ಥಾನದಲ್ಲಿ ಪೋನಾಗ ಪರಂದು ಕೊರ್ಲೆ ಪಣ್ಪ ಅಂಗಡಿ ಹಿಡಿದು ಪರಂದು ಕೊರ್ಲೆ ತಾರಾಯಿ ಕೊರ್ಲೆ ಅವು ಕೊರ್ಲೆ ಇಂದು ಕೊರ್ಲೆ ಪಣ್ಪ ದೇವಸ್ಥಾನಕ್ಕೆ ಪೋದು ಅವಳು ಹಣ್ಣು ಕಾಯಿ ಮಲ್ಪ ಅದು ಪಿದಾಯಿ ಬತ್ತದ ಏರೆಗಂಡ ಕೊರ್ನಾಗ ಪ್ರಸಾದದೆ ತೊಂಡ್ಲೆ ಪಣ್ಪ ದಾಯಿ ಭಾವನೆ ಬದಲಾವಣೆ ಈತೆ ಇಪ್ಪುಣೆ ನಮ್ಮ ಮನಸ್ಸು ನಮ್ಮ ಜೋಕುಲು ದಾಯ ಬಣ್ಣ ಕೇಣುಜ ಬಣ್ಣ ಕೇಣುಜ ಎನ್ಮ ಒರ್ಂಬ 10 ಜನ ಜೋಕುಲು ಇಪ್ಪುಣಗ ಪಣಂದ ನಂಚಿನ ಒಂಜಿ ಡಯಲಾಗು ಇನಿ ಒಂಜಿ ರಡ್ಡ ಅಪ್ಪೆ ಅಮ್ಮನ ಜೋಕುಲು ಶುರು ಮಲ್ತದೇರು ಪಣಿಯರೆ ದಾಯೆ ಆಪುಜಿ ನಮ್ಮ ಮಲ್ಲ ಇಲ್ಲು ಕಟ್ಟದ ಇಲ್ಲಿಡು ಒಕ್ಕೇಲ್ ದಾನಿ ಪೂರ ಬರಿಯರ ಪಣಪ ನಮ್ಮ ಬರಿಯರ ಪಂಡದು ತೋಜಿ ಪಾಪ ಒಂದು ಹಾಲ್ ಒಂತೆ ಮಲ್ಲ ಇಪ್ಪಡಂದೆ ಕಟ್ಟಾಯಿನಿ ಬೊಕ್ಕ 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 ಆಪುಜವಿ ಅಂಚ ಮಲ್ಲ ಮಲ್ಲ ಕಟ್ಟಾಯಿನಿ ಬಾ ಬಾತ್ರೂಮ್ ಮಲ್ಲ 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 ಕಟ್ಟಾಯಿನಿ ಬೊಕ್ಕ ಬೊಕ್ಕ ಆಪುಜವಿ ಅಂಚ ಮಲ್ಲ ಮಲ್ಲ ಕಟ್ಟಾಯಿನಿ ಪಣಪ ಅಂಡ ಒಂಜಿ ರೂಮ್ ನಮ್ಮ ಇಲ್ಲ ಇಜ್ಜಿ ಅವು ವಾಸ್ತು ದಾಖಲೆಗಳ ಗೊತ್ತಾದಿಜ್ಜಿ ಆ ರೂಮ್ ಬಂಡ ಕಂಟ್ರೋಲ್ ರೂಮ್ ಪೇರೆ ಕಂಟ್ರೋಲ್ ರೂಮ್ ಇಜ್ಜಿ ನಮ್ಮ ಇಲ್ಲ ಕೋಪ ಬತ್ತಂದ ಓಡಿ ಬೋಪುಣೆಪ್ಪ ವಾ ಕೋಣೆಗೆ ಬೋಪುಣೆತ್ತೆ ಕಮ್ಮಿ ಅವಡು ಕೋಪ ಕಂಪ್ಲೀಟ್ ಐಕೋಸ್ಕರ ನಮ್ಮ ಇಲ್ಲ ಈ ಕಂಟ್ರೋಲ್ ರೂಮ್ ಒಂಜಿ ಇಜ್ಜ ಅಂದೆ ನಮ್ಮ ಜೋಕುಲು ಕಂಟ್ರೋಲ್ಗೂ ತಿಕ್ಕೊಂದು ಇಜ್ಜ ಪಣ್ಪುಣ ಪರಿಸ್ಥಿತಿ ಐಕ ಆಣಿಯೇ ಪಂಡೆ ಚಾಣಕ್ಕಿ ಇಂದು ಆಜಿನದ ವರ್ಷಕ್ಕೆ ದುಂಬೆ ಬರದೀತೆ ಓಳು ಅಪ್ಪೆ ಅಮ್ಮೆ ಲೆಕ್ಕಡ್ದು ಜಾಸ್ತಿ ಜೋಕ್ಲೇನು ಮೋಕೆ ಮಲ್ಪುವೇರ ಅಕ್ಲು ಕಂಟ್ರೋಲ್ಕು ತಿಕ್ಕು ಬೊಕ್ಕ ಐಕ್ ನಿಕ್ಲು ದುಡ್ಡುಡು ಅಕ್ಲೆಗೆ ಬೋಡಾಪಣಂಚಿನ ವಸ್ತುಲೇನು ಪೂರ ಕೊರ್ಲಿ ಒಟ್ಟಿಗೆ ಮೋಕೆಡಂತೆ ಜಾಗ್ರತೆ ಮಲ್ಪುಲಿ ಐಕಾಯಿ ಪಂಡೆ ಮೋಕೆ ಮಲ್ಪುಲೆ ಅಪ್ಪೆ ಅಮ್ಮೆ ಜೋಕ್ಲೆಗೆ ಮೋಕೆ ಮಲ್ಪುಡು ಎಂಕ್ಲೆಗೆ ಎನ್ಮ ಒರ್ಂಬ 10 ಜೋಕ್ಲಿ ಪುಣಗ ಮೋಕೆ ಲಜ್ಜಾಂಡು ಬರ್ತ್ಡೇ ಲಜ್ಜಾಂಡು ದಾಲ ಇಜ್ಜಾಂಡು ಎಂಕ್ಲೆಗೆ ಗೊತ್ತೇ ಇಜ್ಜಾಂಡು ಅಂಡ ಇತ್ತೆ ಅಂಚ ಪಂಡ್ರಾಪುಂಡ ಒಂಜಿ ಪುಣೆ ರಡ್ಡಿ ಪುಣೆ ಮೊಬೈಲ್ದ ವಾಲ್ ಪೇಪರ್ಡ್ ಬಾಲೆದ ಫೋಟೋ ವಾಟ್ಸಪ್ದ ಡಿ ಪಿಡು ಬಾಲೆದ ಫೋಟೋ ವಾಹನಡು ಬಾಲೆದ ಪುದರ್ ಇಲ್ಲಿಗೆ ಬಾಳೆದ ಪುದರ್ ಪೂರ ನಮ್ಮ ಜೋಕುಲ್ನೇ ಮಲ್ಪ ಬೊಕ ಕೆಲವಿಲ್ಲ ಪಂಡದ ಪ್ರಯೋಜನ ಇಜ್ಜಿ ಆ ಬಾಲೆ ಪುಟ್ಟು ನೆಡ್ದೊಕ ಮೇಕಲ್ನ ಗೂಡು ಅಂಗಡಿ ಇತ್ತು ನಮ್ಮ ಎಲ್ಲ ಮಲ್ಲ ಅಂಗಡಿ ಅಂಡು I ನಮ್ಮ ಜೋಕುಲ್ನ ಎದುರುಡೆ ಪಂಡ್ಪುಣ ಎಂಬಿಯೇ ಪುಟ್ಟು ನೆಡ್ದು ಬೊಕ್ಕ ನಮ್ಮ ಮಿತ್ತು ಮಿತ್ತೇ ಪೋಯಿನಿ ಅತ್ತಂದೆ ತಿರ್ತು ಪೋತು ಜನಮ್ಮ. ಅಯ್ಯ ಗ್ಯಾರಂಟಿ ಮಿತ್ತು ಕಡಪುಡ್ಬೆ ಮಾತ್ರ ಒಂಜಿ ದಿನ. ಐಕೋಸ್ಕರ ಜೋಕುಲ್ನ ಎದುರುಡು ಲೆಕ್ಕೊಡ್ದೆಚ್ಚಿ ಪಣ್ಯರ ಬೋಡ್ಚಿ ಅಕ್ಲೆಗ್ ಮೋಕೆ ತೋಜ್ಪಾಲೆ ಓಡೆ ಮುಟ್ಟ ತೋಜ್ಪಾಲೆ ಬಂಡ 5 ವರ್ಷ ಮುಟ್ಟ ಮಾತ್ರ ತೋಜ್ಪಾಲೆ ಬಂಡೆ ಚಾಣಕ್ಕೆ 5 ವರ್ಷ ಮುಟ್ಟ ಮೋಕೆ ತೋಜ್ಪಾಲೆ ಆಜೆಡ್ದು 14 ವರ್ಷ ಮುಟ್ಟ ನಿಖಲ್ನ ಜೋಕುಲು ತಪ್ಪು ಮಲ್ತೆರಂದಾಂಡ ಶಿಕ್ಷೆ ಕೊರ್ದಲಾವು ತಪ್ಪುನು ತಪ್ಪೊಂದು ತೋಜ್ಪಾದ ಕೊರ್ಲೆ 14 ವರ್ಷ ಹೊಡೆದ ಬಕ್ಕ ನಿಖಲ್ನ ಜೋಕುಲೆಗ್ ಹಾಕ್ಯರ ಬೋಡ್ಚಿ ಗುವೆಲ್ಗಳಾಗಿ ಬೇರು ಹಾಕ್ಯರ ಬೋಡ್ಚಿ ನಿಖಲ್ನ ಫ್ರೆಂಡ್ಗೆ ಬುದ್ಧಿ ಬಂಡ್ಲೆಕ್ಕ ಬಂಡ್ಲೆ ಆಂಡ ಇನಿ ಅಂಚ ಮಲ್ಪರ ಆಪುಂಡ ಅಂಗನ ವಡ್ಡು ಮೋಕೆ ಮಲ್ಪುವ ಪ್ರೈಮರಿಡ್ ಎಂತೂ ಮೋಕೆ ಉಂಟೆ ಬೊಕ್ಕ ಹೈಸ್ಕೂಲ್ಡು ಮೋಕೆ ಪಿ ಯು ಸಿಡ್ ಮೋಕೆ ಮಗಳು ಫೈನಲ್ ಇಯರ್ ಡಿಗ್ರಿಗೆ ಬತ್ತುಂಡ್ಲಾ ಅಪ್ಪೆ ಪಣ್ಪುಣೆಂಚಿನ ಒಂಜಿ ಬಟ್ಟಲ್ ದೆಕ್ಕೆರೆ ಯಾನ ಬುಡುಪುಜಿ ಸರ ಅಲ್ಲ ದಾಯಿ ಓದು ಬಂಗಾರು ಓದು ಮಗ ಕುಂಟು ಸರ್ ಓಳು ದೆತ್ತದ ಪಾಡಿಯಲ್ಲ ಅವಳೇ ಬಾಕಿ ಸರ್ ಓವು ಪಾಡ್ನ ಓವು ಪಾಡಂದನ ಗೊತ್ತಿಜ್ಜಿ ಅಂದಾಜಿಗೆ ಮೂಸುದು ಮೂಸುದು ಅರ್ಧನೇ ಸರಿ ಬೊಕ್ಕ ದಾಯಿ ಈ ಓದು ಬಂಗಾರು ಈ ಓದು ಮಗ ಚಾ ಮಲ್ಪರ ಪಂಡ ಸರ್ ದಾಸೆಮಿ ಪಾಡ್ಬಾಲ್ ಸರ್ ಹಿಡ್ದು ಬೊಕ್ಕ ಚಾಲ ಯಾನೆ ಮಲ್ಪುನಿ ಬಾಲೆ ಗೊತ್ತಿಜ್ಜಿ ಪಾಪ ದಾಸೆಮಿ ಈ ಓದು ಮಗ ಓದು ಪಿರಾವಡ್ದೇನ ಪೇಣದೆಪ್ಪುವೆ ಮಗ ಎದುರುಡ್ದು ಓದು ಎಂಚಿನ ಓದ ದೇವರೇ ಗೊತ್ತು. ಈ ಪೊಣ್ಣನ ಮಾರ್ಕ್ ಕಾರ್ಡನ್ನು ತೂದು ವಾ ಪುಣ್ಯಾತ್ಮೆ ಮದ್ಮೆ ಆಯಿ ಓ ವಾಂಡ ಜವಳಿ ಶಾಪಡು ಚೂಡಿದಾರ ಪಾಡ್ದು ಅಂತ ಅವಡು ಜಿಂಡ ಕೊಣದು ಶೋ ಕೇಸ್ ಹಿಡ್ದು ಓಡ ಪ್ಲಾಟ್ಫಾರ್ಮ್ ಹೀರೋ ಪ್ರಾಕ್ಟಿಕಲಿ ಝೀರೋ ನಮ್ಮ ಜೋಕುಲಿನಿ. ಇನಿ ದಾನ ಆತನಂದು ಬಂಡ ಪೂರ mark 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 the ಪಿರಾವಡೆಲ್ಲ ದುಡ್ಡು the ಪಿರಾವಡೆಲ್ಲ ನಮ್ಮ ಜೋಕುಲೇನು ನುಮಲ್ಪರ ಬಿದಾಡ್ದ ಐಕ್ ನಮ್ಮ ಹಿರಿಯಕಲು ಬಂಡೇರು ಓಡೆ ಓಡೆ ಮುಟ್ಟ ಎತ್ತ ನಮ್ಮ ಪರಿಸ್ಥಿತಿ ಮುರಣಿವರೆ ಅಪ್ಪನ ಕೆರೆದು ಟಾಯ್ಲೆಟ್ the ಪಿಟ್ಟಿಗೆ ಬಾಡಿ ಪೊಲೀಸ್ ತಕಲು ಬತ್ತದ ಆಸ್ತಿಗೋಸ್ಕರ ಅಪ್ಪನ ಕೆರ್ತ ಓಳೊಂದು ದೆಕ್ ದೆತ್ತು ತೂಪೇರು ಟಾಯ್ಲೆಟ್ the ಪಿಟ್ಟದೊಲ ಅಪ್ಪನ ಪುಣ ಉಂಡು ಬಂದುಲೆ ಆಲೋಚನೆ ಮಲ್ಪುಲಿ. ವೃದ್ಧಾಶ್ರಮకు ಒಣಸು ಬೈದುಂಡು ಮಾತ ಅಪ್ಪೆಲ್ಲ ಒಣಸು ಮಲ್ ತಂದುಲ್ಲೇರು ಒಂಜಿ ಅಪ್ಪೆ ಕಣ್ಣ ನೀಡಿದ ತಂದುಲ್ಲೇರು ದಾಯಪ್ಪೆ ಕಣ್ಣ ನೀಡಿದ ತಂದುಲ್ಲರಿಗೆ ಎನ್ನಾಗ ಅಪ್ಪೆ ಪಣ್ಪೇರು 50 ಲಕ್ಷದ ಇಲ್ಲು ಕಟ್ಟದೇನೆ ಎನ್ನ ಮಗೆ ಇನಿ ಆಯ್ತ ಒಕ್ಕೇಲು ಖಂಡಿತ ಇನಿಲೆ ತಂದು ಬೋಪೆ ಪಂಡದು ಹೊಸ ಸೀರೆ ತುತ್ತೊಂದು ಬೊಲ್ಪೊಡ್ದಿಂಚಿ ಕುಲ್ಲೊಂದುಲ್ಲೆಯಾನು ಇತ್ತೆ ಪಂಡೇರು ಇಲ್ಲೋ ಕೇಳ್ದ ಒರಿನ ಒಣಸಿನ ಆಶ್ರಮಕ್ಕೆ ಕಡಪುಡ್ದು ಕೊರ್ತೆಗೆ ಎನ್ನ ಮಗನ ಇಲ್ಲು ತೂಪುಣ ಭಾಗ್ಯಲ ಎಂಕಿಜ್ಜಾಂದೆ ಪೋಂಡತ್ತ ಪಂಡದು ವೃದ್ಧಾಶ್ರಮಲೆಡು ಕಣನೀರು ದೆಪ್ಪುಣಂಚಿನ ಅಪ್ಪೆಮ್ಮೆ ಇನಿ ಬಡವೆರ್ನ ಜೋಕುಲೇರಂಡ ಅನಾಥಾಶ್ರಮ ಅಡಿತಿರಂಡ ನಮ್ಮ ಏರ್ಲ ತರಬೆಚ್ಚ ಮಲ್ಪಣಂಚಿನ ಅಗತ್ಯ ಇಜ್ಜಾಂಡ ಬಂದುಲೆ ಶ್ರೀಮಂತೆರ್ನ ಅಪ್ಪೆಮ್ಮೆದಾಯ ವೃದ್ಧಾಶ್ರಮ ಉಳ್ಳಿರಂದು ನಮ್ಮ ಮಾತೆರ್ಲ ತರಬೆಚ್ಚ ಮಲ್ಪಡಂಚಿನ ಪರಿಸ್ಥಿತಿ ಬೈದು. ಐಕ್ಕೋಸ್ಕರ ಕೇವಲ ಮಾರ್ಕದ ಬಿರಾವಡೆ ಬೊಕ ದುಡ್ಡುದ ಬಿರಾವಡೆ ಮಾತ್ರ ನಮ್ಮ ಜೋಕುಲೇನ ಬಲಿಪಾವಣ ಬುಡ್ದು ಸಂಸ್ಕಾರ ಕಲ್ಪಾವಣಂಚಿನ ಐಕ್ ನಮ್ಮ ಹಿರಿಯಾಕಲು ಬಣ್ಣೆ ಎಂಚಿನ ಜೋಕ್ಲಿಗೆ ಆಸ್ತಿ ಮಲ್ತದಿಂದ ದಾನೆ ಹಾಪುಂಡು ಆಸ್ತಿಗಾಗಿ ತಂದೆಯ ಕೊಲೆ ಆಸ್ತಿಗಾಗಿ ತಾಯಿಯ ಕೊಲೆ ಆಸ್ತಿಗಾಗಿ ಅಜ್ಜಿಯ ಕೊಲೆ ಮುರಣರಿ ಮಗಿ ಅಮ್ಮೆರ್ನ ಕಣ್ಣೇ ದೆತ್ತೆ ಕಂಪ್ಲೀಟ್ ನಿಕ್ಲು ತೂದಿಪ್ಪರ್ ಆಸ್ತಿಗಾಗಿ ತಾಯಿ ಮತ್ತು ಮಗ ಸೇರಿ ಗಂಡನನ್ನು ಹೋಮಕ್ಕೆ ಹಾಕಿ ಕೊಲೆ ಬಣ್ಪುಣಾಡೆ ಮುಟ್ಟ ನಮ್ಮ ಪರಿಸ್ಥಿತಿ ಎತ್ತುದು. ಅಪಗ ಐಕ ನಮ್ಮ ಹಿರಿಯಾಕಲು ಬಣ್ಣೆ ನಿಮ್ಮ ಮಕ್ಕಳಿಗೆ ಆಸ್ತಿ ಮಾಡಿಡುವುದಕ್ಕಿಂತ ನಿಮ್ಮ ಮಕ್ಕಳನ್ನೇ ಆಸ್ತಿಯನ್ನಾಗಿ ಮಾಡಿ ಏತು ಶೋಕದ ಪಾತೆರ ಆಲೋಚನೆ ಮಲ್ಪುಲಿ. ಐಕ್ಕೋಸ್ಕರ ನಮ್ಮ ಜೋಕ್ಲೆಗೆ ಆಸ್ತಿ ಮಲ್ತ ದೀಪು ಹಿಡ್ದು ಇಜ್ಜಿನಾಡ ನಮ್ಮ ಈತ ನೆಟ ಮಲ್ತ ಲೆಕ್ಕನೇ ಹಾಪುಂಡು ಮುರಾಣಿ ಮುಟ್ಟ ನಮ್ಮ ಮಲ್ತನೆ ಇಂಚಿನ ನಮ್ಮ ಈತೆ ಮಲ್ತನೆ ರಡ್ಡು ಬರ್ಸ ಬೂರಿಯರ ಗೊತ್ತಿಜ್ಜಿ ಜೋಕ್ಲೆಗೆ ಪಂಡು ದಾಂಡು ಇಂಚಿನ ನಿಕಾ ಮಳೆಗಾಲ ಶುರುವಾಯ್ತು ನಡೆದು ಪರಿಸರ ದಿನ ಉಂಟು ವಿಶ್ವ ಪರಿಸರ.